ಪಟ್ಟಪರಕ್ಕೆ ಸಂದಾವು ಒಂಜಿ ಸಾಮರಸ್ಯದ ಕ್ಷೇತ್ರಲ ಉಂದುವಾದುಂಡು. ವೇಣೂರು ಹೆಚ್ಚು ಕಮ್ಮಿ ಆಜಿನೂದು ವರ್ಷ ಕಾಲ ಅಜಿಲೆರೆ ಅರಸು ಪರಂಪರೆದ ರಾಜಧಾನಿಯಾದಿತ್ತಳು. ತಿಮ್ಮಣ್ಣ ಅಜಿಲೆನೆ ಅಜಿಲ ವಂಶದ ಮೂಲ ಪುರುಷೆ. ಈ ವಂಶದ ನಾಲ್ಮಡಿ ತಿಮ್ಮಣ್ಣರಸೆ ಸಾರತ್ತ ಆಜನುತ್ತ 4ನೇ ವರ್ಷಡು 35 ಅಡಿ ಎತ್ತರದ ಏಕಶಿಲೆತ ಗೊಮ್ಮಟ ಮೂರ್ತಿನ ಕೆತ್ತಾದು ತಾಪನೆ ಮಲ್ಪಾಯೆ. ವೇಣೂರು ಒಂಜಿ ಪೊರ್ಲುದ ಬೊಕ್ಕ ಐತಿಹಾಸಿಕ ಮಹತ್ವದ ಪಟ್ಟಣ ಆದುಂಡು. ಬೆದ್ರ ಕಾರ್ಲ ತೂವರೆ ಬರ್ಪುನ ಜೈನ ಯಾತ್ರಿಕೆರು ಪ್ರವಾಸಿಲು ವೇಣೂರು ಸಂದರ್ಶನ ಮಲ್ತದ ಬೊಕ್ಕ ಧರ್ಮಸ್ಥಳ ತಂಚಿ ಪ್ರಯಾಣ ಮಲ್ಪನವು ಒಂಜಿ ರೂಢಿ. ಪರಂಪರೆಡು ಗಡಾಯಿ ಕಲ್ಲುಂದೆ ಪುದರ್ಪಡೆ ಮಾಮಲ್ಲ ಸೋಜಿಗದ ಭೀಮ ಬಂಡೆ ಪರ್ವತ ಬೋಲ್ತೇರು ಊರುಡ್ದು ಸುತ್ತಮುತ್ತುಡು 4 ಮೇಲೆ ಊರುಲೆಗ್ಲ ತರದಿರ್ತು ತೋಜೊಂದುಂಡು. ಅಲ್ಪದ ನಡಹಳ್ಳಿಡ್ದು ಇತ್ತೆ ಗಡಾಯಿ ಕಲ್ಲುದ ಮುದೆಲ್ ಮುಟ್ಟಲ ಪಾರ್ಯಾಪಿ ಡಾಮರ್ ಮಾರ್ಗ ಉಂಡು. ಪಿರಾಕಿಡ್ ನರಸಿಂಹೆ ಪನ್ಪಿ ಪಾಳೆಯಗಾರೆ ಈ ಬಂಡೆದ ಮಿತ್ತು ಕೋಟೆ ಕಟ್ಟಾಯಿ ನೆಡ್ದಾದು ಉಂಡೆಕ್ ನರಸಿಂಹಗಡ ಪನ್ಪಿ ಪುದರ್ ಬತ್ತಂಡು. ಟಿಪ್ಪು ಸುಲ್ತಾನನ ಕಾಲೋಡು ಆಯೆ ಈ ಕೋಟಿನ ಗೆಲ್ತು ನೆಡ್ದು ಬೊಕ್ಕ ಆಯನ ಅಪ್ಪೆ ಜಮಲಾ ಬೀಬಿ ಪುದರ್ಡು ಒಂದು ಜಮಲಾಬಾದ್ ಕೋಟೆ ಆದು ಪ್ರಸಿದ್ಧಿಗೆ ಬತ್ತಡು. ಸಮುದ್ರ ಮಟ್ಟೊರ್ದು 542 ಮೀಟರ್ ಎತ್ತರದ ಈ ಬಂಡೆದ ಮಿತ್ತು ಬಡ್ತರೆ ತುಂಡು ಕಲ್ಲುಲೆ ಮುಟ್ಟುಲೆ ಸಾಲು ಉಂಡು. 5 ಮಿತ್ತುಗೆ ಬೊಡ್ತಾರೆ ಕರ್ತದು ಮಲ್ತಿ ಮುಟ್ಟುಲು ಉಲ್ಲ. ಇಂಚ ಇತ್ತುಂಡಲ ಮಾತೆಲ್ಲ ಸಲೀಸಾದ ಮಿತ್ತು ಪೋಪಿಲಕ ವ್ಯವಸ್ಥೆ ಇಜ್ಜಿ. ವನ್ಯಚಾರಣ ಸಮರ್ಥೆಗೆ ಒಂದು ಕುಸಿ ಕುರ್ಪಿ ಜಾಗ. ಮಿತ್ತು ಪೊಂಡ ಮಾತ್ರ 7 ಎಕರೆದಾತ ಜಾಗಿಡ್ ಬೆಡಿ ಕಿಂಡಿ ಬರ್ಸ ನೀರು ಸಂಗ್ರಹ ಕೆದು ಬೊಕ್ಕ ಒಂಜಿ ರಡ್ಡು ಕಟ್ಟು ಅನಲು ಉಲ್ಲ. ತಂಕ ತ್ರಾಣ ಇತ್ತನಾತ್ ತಿರ್ಗದು ಬರುಲಿ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಕರ್ನಾಟಕದ ಉಲಯಿ ಪಿದೈಡ್ ಮಾತ ಊರುಲೆ ಜನಕುಲೆ ಶ್ರದ್ಧಾ ಕೇಂದ್ರವಾದ ಪುಣ್ಯಕ್ಷೇತ್ರವಾದ ಪೆರ್ಮೆ ಮೇಲ್ಮೆ ತಾಣವಾದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕುಡುಪನ ಈ ಕ್ಷೇತ್ರಗೂ ಮೂಡಾಯಿಗಟ್ಟಲೆ ಚಾರ್ಮಾಡಿ ಶೀರಾಡಿ ಅತ್ತಂಡ ಬೋಲ್ತೇರು ಉಜಿರೆ ಮಾರ್ಗವಾದಲ ಬರೋಲಿ. ಪ್ರಾಕಡ್ ಒಂದು ಕುಡುಮಾಪುರಂದು ಪ್ರಸಿದ್ಧಿ ಪಡೆದಿತ್ತಂಡು. ಕುಡುಮಂದುಂಡ ಧರ್ಮ ಪಂದೆ ಅರ್ಥ. ಮುಲ್ಪದ ಆಳರಸರಾದಿತ್ತಿ ನೆಲ್ಯಾಡಿ ಬೂಡದ ಹೆಗ್ಗಡೆ ಮನತನದಕಲು ಮುಲ್ಪ ದಾನ ಧರ್ಮ ಕಜ್ಜೊಲೆನು ಬೂಡಿತ್ತನಾತ್ ಮಲ್ತೊಂದಿತ್ತೆರು. ಅಣ್ಣಪ್ಪ ಸ್ವಾಮಿ ಧರ್ಮಸ್ಥಳುಟು ಧರ್ಮ ದೇವತೆಲೆ ದೂತೆ. ಈ ಧರ್ಮ ದೇವತೆಲು ಕುಡಲದ ಕದಿರೆಡ್ದು ಕಾಶಿಡ್ದು ಕೊನತ್ತದೀತಿ ಶಿವಲಿಂಗನು ತರ್ಪುಡ್ರೆ ಬೊಕ್ಕ ಶ್ರೀ ಕ್ಷೇತ್ರುಡು ದೇವೆರೆ ಮೂರ್ತಿನೊಂಜಿನ ಪ್ರತಿಷ್ಠೆ ಮಲ್ತದು ಆರಾಧನೆ ಮಲ್ಪೊಡುಂದು ಅಣ್ಣಪ್ಪಗ್ ಅಭಯದ ಮದಿಪು ಕುರಿಯರಿಗೆ.
ಧರ್ಮಸ್ಥಳಟು ಅನ್ನದಾನ, ವಿದ್ಯಾದಾನ, ಮರ್ದದಾನ, ಅಭಯದಾನ ಬೊಕ್ಕ ನ್ಯಾಯದಾನ ಕಜ್ಜೊಲು ಒಂಜಿ ಪರಂಪರೆಯಾದ ನಡತೊಂದು ಬರುന്നുಂಡು. ಬಂಟಾಲ್ ಬೋಲ್ತೀರ್ ಮಾರ್ಗುಡು ಬಿಸಿ ರೋಡುಡ್ದು 10-16 ಕಿಲೋಮೀಟರ್ ದೂರೋಡು ಕಾವಳಪಡೂರು ಗ್ರಾಮಡು ಕಾರಿಂಜೇಶ್ವರ ಕ್ಷೇತ್ರ ಉಂಡು. ಒಂದು ಅಲ್ಪದ ಕೊಡ್ಯಮಲೆ ಪಚ್ಚೆ ಪಜಿರು ಸಂಪತ್ತದ ಕಾಡ ನಡುಟುಪುನ ಒಂಜಿ ಮಾಮಲ್ಲ ರುದ್ರ ಬಂಡೆ. ಸುಮಾರು 80 ಅಡಿ ಎತ್ತರದ ಈ ಕಲ್ಲು ಗುಡ್ಡದ ಮಿತ್ತು ಪೋಂಡ ಪಾರ್ವತೀದೇವಿ ಬೊಕ್ಕ ಕಾರಿಂಜೇಶ್ವರ ದೇವಲ್ಯಲು ತಿಕ್ಕುವ ಬೊಕ್ಕ ನಂಕ್ ಮಾತ ಸೋಜಿಗ ಪುಟ್ಟಾವ. ಈ ಪರ್ವತದ ಮುದಲಿಡು ತಂಪು ತೆಲಿನೀರ ಒಸರಕ್ಕೆದುಂಡು. ಪಟ್ಟಪರಕ್ಕೆ ಪಂಡದು ಇಡೇ ಬರ್ಪಿ ಭಕ್ತಿರು ದುಂಬತ್ತ ಈ ಕೆದುಟ್ಟು ಮೀಪುನೆಡ್ದಾದು ಒಂದು ತೀರ್ಥಕ್ಷೇತ್ರಲ ಆದುಂಡು. ಉಂದೆಕ್ ಗದಾ ತೀರ್ಥಂದು ಪುದರು. ಈ ಕೆದು ಬರಿಡ್ದು 10-300 ಮುಟ್ಟುಲೆನು ಏರೊಂದು ಪೊಂಡ ಸುರು ತಿಕ್ಕುನವೇ ತೀರ್ಥ ದೇವಸ್ಥಾನ. ಬೊಕ್ಕದವು ಉಕ್ಕುಡದ ಬಾಕಿಲು ಕಡತದ ಪೊಂಡ ಮಿತ್ತ ದೇವಸ್ಥಾನ. ಕಾರಿಂಜಗು ಸೋಣತೀರ್ಥ ಮೀಯರೆ ಪೋಪುನ ರೂಢಿ ಉಂಡು. ಶಿವರಾತ್ರಿಗು ಮುಲ್ಪ ಕಾಲಾದಿದ ಜಾತ್ರೆ ನಡಪುಂಡು. ಜ್ಞಾನಪೀಠ ಪ್ರಶಸ್ತಿ ಪಡೆದಿನ ಡಾಕ್ಟರ್ ಕೋಟ ಶಿವರಾಮ ಕಾರಂತೆರು 14 ವರ್ಷ ಪುತ್ತೂರುಡೆ ನಿಲೆಯಾದಿತ್ತೆರು. ಆರು ಇತ್ತಿನ ಇಲ್ಲು ಬಜಿ ಒಂಜಿ ಇಲ್ಲಾದೆ ಇಜ್ಜಾಂಡು. ಅವು ಒಂಜಿ ಮಲ್ಲ ಸಾಂಸ್ಕೃತಿಕ ಕೇಂದ್ರನೇ ಆದಿತ್ತಲು. ಅಂಚನೆ ಅವನು ಜೋಕುಲು ಬಾಲೆಲೆಗೆ ಆಕರ್ಷಣೆ ಕೊರೊಂದು ಅಕುಲು ಗೊಬ್ಬೊಂದು ಕಲ್ತೊಂದು ಉಪ್ಪುನ ಕಲಾ ಆದಿತ್ತಲು. ಅಲ್ಪ ಒಂಜಿ ಪುಟಾಣಿ ರೈಲ್, ಪ್ರಾಣಿ ಸಂಗ್ರಹಾಲಯ, ಬಗೆ ಬಗೆತ ಆಟದ ಸೊತ್ತುಲು ಜಮೆ ಆದು ಇಡೀ ನಾಡಿದ ಮಾತಾ ಸಾಹಿತಿ ಕಲಾವಿದರೇ ಯಾತ್ರಾ ಸ್ಥಳಲ ಆದಿತ್ತಲು. ಅಲ್ಪ ಕಾರಂತೆರೆ ಸಾಹಿತ್ಯರಂಗ, ಕಲಾರಂಗ, ಶಿಶು ಕಲ್ಯಾಣ ರಂಗ ಇಂಚಿತ್ತಿನವೆತ್ತ ಮಿತ್ತು ಪ್ರಯೋಗ ಮಲ್ಪು ನಿಲೆ ಅವು ಆದು ಗುಲೆದು ಬತ್ತಲು. ಆರು ಪುತ್ತೂರು ಬುಡ್ದು ಸಾಲಿಗ್ರಾಮಗು ಪೋಯಿನ ಬಗ ಬಾಲವನನು ಸರಕಾರ ಒಂಜಿ ರಾಷ್ಟ್ರೀಯ ಸ್ಮಾರಕಂದು ಗುಲೆಪಾಂಡು. ಅಲ್ಪ ನಾಟ್ಯಶಾಲೆ, ಪಕ್ಷಿಧಾಮ, ಜೋಕುಲೆ ಗ್ರಂಥಾಲಯ, ಸಸ್ಯೋದ್ಯಾನ, ಸಭಾಭವನ ಬುಕ್ಕ ಇಂಚಿಪ್ಪ
ಈಜುಕೊಳದಂಚಿತ್ತಿ ಅಭಿವೃದ್ಧಿ ವಿಸ್ತರಣೆದ ಕಜ್ಜೊಲುಲ ನಡತದುಂಡು. ಪತ್ತೂರು ಬುಡುಂಡಲ ಪುತ್ತೂರು ಬುಡಯಂದು ಕೊಡಗುದ ದೊರೆ ಒರಿ ಪಂಡಿನವು ಇನಿ ಗಾದೆದ ಪಾತೆರ ಆದುಂಡು. ಒಂಜಿ ಕಾಲುಡು ಪುತ್ತೂರು ಇಡೀ ಜಿಲ್ಲೆಡೆ ಮಲ್ಲ ಪಟ್ಟಣ ಆದಿತ್ತುಂಡು. ಪುತ್ತೂರುದ ಮಹಾಲಿಂಗೇಶ್ವರ ದೇವಲ್ಯನು ತುಂಡ 10 ಚೋದ್ಯೊಲಿನು ತೆರಿಯೋನೊಲಿ ಪನ್ಪಿ ಪಾತೆರಲ ಉಂಡು. ಪುತ್ತೂರುದ ಮಹಾಲಿಂಗೇಶ್ವರ ಜಾತ್ರೆ ಏಪಾಂದು ತೆರಿಯೊಂದು ಬಲಂದು ಬಲ್ನಾಡ್ದ ಉಳ್ಳಾಲ್ತಿ ಕಡಪುಂಡ ಕಾಜು ಕುಜುಂಬೆ ಪುತ್ತೂರುದ ಜಾತ್ರೆ ತೆರಿಯೊಂದು ಅವಲೇ ಕಾಲ ಕರಿಯೊಂದು ಜಾತ್ರೆ ಮುಗಿಬೊಕ್ಕ ಬತ್ತೆಗೆ ಉಳ್ಳಾಲ್ತಿಗೆ ಜಾತ್ರೆ ತಿಕ್ಕಂದಿಲೆಕೊ ಮಲ್ತೆಗೆ ಪನ್ಪುರವು ಪುತ್ತೂರು ಮಹಾಲಿಂಗೇಶ್ವರ ಜಾತ್ರೆದ ಮಹಿಮೆ ಮಲ್ಲಾದಿಗೆನು ಪನ್ಪುಡು. ಅಂಕ ತಂಕದ ಕಲೊಟ್ಟು ಮಲ್ಲ ಬಿರ್ಸೆರೆಂದು ಪನ್ಪವನಕುಲು ತುಳುನಾಡ್ದ ಅಮರು ಬೀರೆರು ಕೋಟಿ ಚೆನ್ನಯ್ಯರು. ಮಾಗಂದ ಹಂಗತ್ತೆಡು ಬರುಣ್ಬು ಗಿರಾಮದ ಹಂಗತ್ತೆಡು ಬರುಣ್ಬು ಗಿರಾಮಡು ನಾನಿಲ್ಲಿ ಎನ್ಮೆಲ್ಲೆ 10 ಬಾರಿಕೆ ಹಂಗತ್ತೆಡು ಬರುಣ್ಬು ಕಮಿಟಿ ದಕ್ಕಲು ಬರುಣ್ಬು ಕೇಳೊಟ್ಟು ತಾವು ಸಂಸಾರ ಬರುಣ್ಬು ಎಂಗಳ ಮೇಯ್ಮನ್ನೆಡು ಬರುಣ್ಬು ಎಂಗ ಹುಟ್ಟಾಟ ಬರುಣ್ಬು ಅಕುಲು ಪಂಚ ಎಣ್ಮೂರು ಸೀಮೆಲೆ ಬಲ್ಲಾಳ ರಸುಲೆ ನಡುತ್ತ ಕೋಲಲೊಡು ತನ್ಕುಲ ಸರ್ವಸ್ವನ್ಲ ಸ್ವಾಮಿ ಕಾರ್ಯಗಾದ ಕಲೆಯೊಂದು ದುರಂತ ಪಡೆಯಿನಕುಲು ಅಕುಲೆ ವೀರ ಮರಣದ ನೆಂಪುಗಾದ ಬಲ್ಲಾಲೆರು ಎನ್ಮೂರುಡು ಅಕ್ಲೆ ಅಮರ ಸಮಾಧಿಲೆ ಕೈತಲು ಗರುಡಿ ಕಟ್ಟಾದು ಅಕ್ಲೆನು ನಂಬೊಂದು ಬರ್ಪಿ ಪರಂಪರೆನು ಸುರುಮಲ್ತೆರು. ಕಾಯ ಬುಡ್ದು ಕೈಲಾಸ ಸಂಧಿ ಬುಕ್ಕ ಈ ವೀರರು ದೈವತ್ವ ಪಡೆದು ಬೈದೇರ್ಲುಂದು ಪನ್ಪ ಒಂದು ಗರುಡಿಡು ಬೆರ್ಮೆರೆ ಬಲಭಾಗುಡು ನಿಲೆ ಆಯ್ನಕುಲು. ಇನಿದಾನಿಗೆ ಈ ಈನೆ ಬಂಟೆರು ತುಳುನಾಡೊರ್ಮೆ ಉಪ್ಪುನ 230 ಹೆಚ್ಚಿಗೆದ ಗರುಡಿಲೆಡು ಪೂಜೆ ಕೈಕೊಂದುಲ್ಲೆರು. ಉಂದೆಕ್ ಅಡಿಮುದೆಲಾಯ್ನ ಸುರೂತ ಗರುಡಿ ಆದಿ ಎಣ್ಮೂರು ಬ್ರಹ್ಮ ಬೈದೆರ್ಲೆ ಗರುಡಿಯಿಂದ ಪೆರ್ಮೆ ಪಡೆದುಂಡು. ಸುಬ್ರಹ್ಮಣ್ಯಗು ಪೋಯ ಸುಬ್ಬಪ್ಪನ ತೂಯ ಕುಮಾರಧಾರೆಡು ಮೀಯ ಕೊಪ್ಪರಿಗೆ ನುಪ್ಪು ಉಂಡ ಸುಬ್ಬರಾಯನ ಪಾದುಗು ಗೋವಿಂದ ಗೋವಿಂದ ಪಂಡೊಂದು ಪದ ಪಂತ್ನವು ಒಂಜಿ ರೂಢಿ. ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯ ತುಳುನಾಡ್ದ ಒಂಜಿ ಪ್ರಸಿದ್ಧ ಯಾತ್ರಾ ಸ್ಥಳ. ಈ ಕ್ಷೇತ್ರಗೂ ಬರಡಾಂಡ ಸಕ್ಲೇಶ್ವರದ್ದು ಬಿಸಿಲೆ ಘಾಟಿಗಾದು ಅತ್ತಂಡ ಉಬಾರುಗಾದ್ಲ ಪಾರ್ಯಾಪುಡು ಅಲ್ಪ ಕುಮಾರಧಾರ ಸುದೆ ಪರಿತೊಂದುಂಡು. ಈ ಕ್ಷೇತ್ರಗೂ ಕುಕ್ಕೆ ಎಂದೇ ಪ್ರಾಕೃದ ಪುದರು ಘಾಟಿ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಇಂಚ ಮಾತ ಪುದರುಲು ರೂಢಿಗೆ ಬತ್ತದ ಒಂದು ನಮ್ಮ ನಾಡದ ಪ್ರಾಕೃದ ನಾಗಾರಾಧನೆದ ಮಲ್ಲ ಕೇಂದ್ರ. ಅಲ್ಪ ಷಣ್ಮುಖ ಕಾರ್ತಿಕೇಯ ಮುರುಗ ಸ್ಕಂಧ ಸುಬ್ರಹ್ಮಣ್ಯ ಒಂದು ಮಾತ ನಾಗದೇವರಿಗೆ ಪಂಡಿನ ಪುದರುಲು ಅಂಚಿ ಬಡಕಾಯಿ ಕೊಲ್ಲೂರು ಮಲೆ ಕ್ಷೇತ್ರ ನಾಂಡ ಇಂಚಿ ತೆನ್ಕಾಯಿ ಮೂಡೈಡು ಸುಬ್ರಹ್ಮಣ್ಯ ಮಲೆ ಕ್ಷೇತ್ರ ಲಕ್ಷ ಇಲ್ಲಲು ಸೇರ್ದು ಕುಕ್ಕೆ ಪಟ್ಟಣ ಆಂಡು ಪನ್ಪುನವು ಒಂಜಿ ಪೊರಪು. ಸುಬ್ರಹ್ಮಣ್ಯ ದೇವರೆ ಒಟ್ಟುಗು ಮುಲ್ಪ ಕುಕ್ಕೆ ಲಿಂಗ
ಉಮಾಮಹೇಶ್ವರಿ, ಹೊಸಳಿಗೆಮ್ಮ, ಶೃಂಗೇರಿ ಮಠ, ಸುಬ್ರಹ್ಮಣ್ಯ ಮಠ ಸಾನ್ನಿಧ್ಯಲು ಉಲ್ಲ. ಮುಲ್ಪದ ಜಾನುವಾರು ಜಾತ್ರೆಗೂ ಕುಲ್ಕುಂದ ಷಷ್ಠಿ ಜಾತ್ರೆಂದೇ ಲೋಕರೂಢಿದ ಪುದರೆ. ಇಂತಪ್ಪ ನಲ್ಗತೆಯಂ ಬಿತ್ತರಿಸಿದೊಡಂ ಅರಮನೆಯೊಳ್ ರನ್ನಗಡಗಮಂ ಪೊನ್ನ ಕಂಟಿಕೆಯಂ ಮೆಚ್ಚನೀವರ್ ನೀನೀವುದೇಂ ಇಂಚ ಮುದ್ದಣ ಮನೋರಮೆ ಸಲ್ಲಾಪೊಡು ಪೊರ್ಲ ಕಂಟದ ಪಾತರ ಕತೆನು ನಂದಳಿಕೆ ಮುದ್ದಣ ಕವಿ ತನ್ನ ರಾಮಾಶ್ವಮೇಧಂ ಕಾವ್ಯಡು ಮೊಡಿದು ಕುರ್ತನವು ತುಳು ಕನ್ನಡ ಕಾವ್ಯ ರಸಿಕರಿಗೆ ಮಾತ ತೆರಿದಿನ ಸಂಗತಿ. ಅಂಚಿತ್ತಿ ಮುದ್ದಣ ಕವಿ ಬುಕ್ಕ ಏರ್ಲತ್ತು ನಂದಳಿಕೆ ಚಾವಡಿ ಅರಮನೆತ್ತ ಬಲತ್ತ ಪುಡೆತ ಕಂಬುಲದ ಕಟಪುಣಿತ ಮರ್ಗಿಲಿಡೆ ಮಹಾಲಿಂಗೇಶ್ವರ ದೇವಸ್ಥಾನಗೂ ಪೂಮಾಲೆ ಕಟ್ಟುಕೊರುಂದಿತ್ತಿ ಮಾಲೆದಕ್ಲೆ ಜಾತಿ ಕುಟುಂಬಡು ಪುಟ್ಟು ಬಲತ್ತದು ಮಲ್ಲ ಪುದರು ಪಡೆಯಿನಾರು. ಒಡಿಪುದ ಕ್ರಿಶ್ಚಿಯನ್ ಹೈಸ್ಕೂಲುಡು ವ್ಯಾಯಾಮ ಶಿಕ್ಷಕರಾದ ಮಾಮಲ್ಲ ಕವಿಯಾದ ಅದ್ಭುತ ರಾಮಾಯಣದಂಚಿತ್ತಿ ಗ್ರಂಥೊಲೆನು ಕಟ್ಟುಕೊರ್ದು ಆಧುನಿಕ ಕನ್ನಡ ಸಾಹಿತ್ಯಗೂ ಆನೆ ಬಾಕಿಲು ದೆತ್ತು ಕೊರಿ ನಂದಳಿಕೆ ಲಕ್ಷ್ಮೀನಾರಾಯಣ ಕವಿಂದು ಪುದರು ಪಡೆಯಿನಾರು. ಆಂಡ ನಂದಳಿಕೆಡು ಕವಿನ ಕುಟುಂಬದ ಇಲ್ಲು ಇತ್ತೆ ಅಲ್ಪ ತೋಜೊಂದಿಚ್ಚಿ. ಆಂಡಲ ಕವಿ ಇತ್ತಿ ಊರುಗೂ ಪೋಪಿ ರಸ್ತೆದ ತಿರುವು ಕವಿನ ನೆಂಪು ಮಲ್ತು ಕೊರೊಂದುಂಡು. ಬೆಳ್ಮಣ್ ಅತ್ತೂರು ರಸ್ತೆದ ಬರಿಟು ಪುನಃ ಕವಿನ ಇಲ್ಲಿ ಬಿತ್ತಲು ಜಾಗಡುಂಜಿ ಕವಿ ಮುದ್ದಣ ಸ್ಮಾರಕ ನಾಮಫಲಕ ತೋಜೊಂದುಂಡು. ಕವಿ ಮುದ್ದಣ ಸ್ಮಾರಕ ಮಿತ್ರಮಂಡಲಿ ಕಟ್ವಾಣ, ಕವಿ ಮುದ್ದಣ ಸ್ಮಾರಕ ಗ್ರಂಥಾಲಯ, ಮನೋರಮ ಮಂಟಮೆ ರಂಗವೇದಿಕೆ ನಂಕು ನೆಂಪು ಕೊರೊಂದುಲ್ಲ. ಮಿತ್ರಮಂಡಳಿ ಮುದ್ದಳ ಭಂಡಾರ ಸಾಹಿತ್ಯ ಗ್ರಂಥಾಲಯ ಸಂಪುಟೊಲಿನು ಪ್ರಕಟ ಮಲ್ತು ಕೊರ್ತುಂಡು. ಒರ್ಸುಗೊರ ಮುದ್ದಣ್ಣ ಕವಿ ನೆಂಪು ಕೂಟ ಕಜ್ಜೊಲಿನು ನಡಪವುನುಂಡು.
ಕೆಳದಿ ಅರಸುಲೆ ಕಾಲುಡು ಕಟುದಿನ ಕುಂಬ್ಳೆ ಕಾಸರಗೋಡು ಚಂದ್ರಗಿರಿ ಬೇಕಲ ಇಂಚಿತ್ತಿ ಕೋಟೆಲು ಈ ಪ್ರದೇಶಲೆ ಜನಕುಲೆ ಅಂಕ ತಂಕದ ಸಾಕ್ಷಿಲೇನು ಪನೊಂದುಲ್ಲ. ಅವಿಟ್ಟು ಪಳ್ಳಿಕೆರೆ ಊರುದ ಕೈತಲು ಕಡಲ ಕರೆಟ್ಟು ತರೆದೆತ್ತು ತೋಜೊಂದಿಪ್ಪುನ ಬೇಕಲ ಕೋಟೆ ಪ್ರವಾಸಿಲೆಗ್ ಮಲ್ಲ ಆಕರ್ಷಣೆ ಆದುಂಡು. ಈ ಕೋಟೆಡುಪ್ಪುನ ಬುರುಜು ಬತ್ತೇರಿಲು ಪಾಗರ ಮಂಟಮೆಲು ತೆಲಿನೀರ ಕೆದುಕುಲು ನನಲಾತು ಶೋಭೆ ಕೊರೊಂದುಲ್ಲ. ಲಕ್ಷಗಟ್ಟಲೆ ಜನಮಾನಿಲೆನು ತನ್ನ ಮರ್ಗಿಲ ಗರ್ಭುಡು ಕೂಡುಪಾಡುನ್ನ ಮಲ್ಲಾದಿಗೆ ಈ ಕೋಟೆಗುಂಡು. ಅಂಚಾದೆ ಅವೊಂಜಿ ದೇಶ ವಿದೇಶಲೆ ವ್ಯಾಪ್ತಿದ ಪ್ರವಾಸಿ ಕೇಂದ್ರವಾದುಂಡು. ಹಿಂದಿ ಚಲನಚಿತ್ರದಂಚಿತ್ತಿ ಮಸ್ತ್ ಭಾಷೆಲೆ ಸಿನಿಮೊಲೆ ಚಿತ್ರೀಕರಣಗೂ ಬೇಕಲ ಕೋಟೆ ಆತುಂಜಿ ಅಜಪಾಯಿ ಜಾಗೆ. ತುಳು ಕನ್ನಡ ಭಾಷೆ ಸಾಹಿತ್ಯ